ಮಹಿಮೆ ಮಾನವರಿಗೆ ಉಪಕಾರ ಸ್ತುತಿ ಬಲ ಅಧಿಕಾರ ನಮ್ಮ ರಕ್ಷಕ ಆದುಪ್ಪು ಒರಿಯ ಕರ್ತವೆ ಏಸು ಕ್ರಿಸ್ತ ಪರಲೋಕದಮ್ಮೆ ದೇವರಿಗೆ ಏನಿತ್ತೆ ನಿಗ್ಲಾ ಉಪ್ಪಡ ಆಮೇನ್ ಸೃಷ್ಟಿಕರ್ತವ ಒರಿಯೆ ಏಪಗ್ಲ ಪುಗರುನೇರು ತಕ್ಕದಾಯೆ ಆಮೇನ್ ರೋಮಾಯರಿಗೆ 1:25 ನಿನ್ನ ದೇವರಾದುಪ್ಪು ಕರ್ತವ ಯಾನೆ ಎನ್ನ ಓರ್ತುನಿಕ ಬೇತೆ ದೇವರು ಉಪ್ಪೆರೆ ಆವಂದು ಧರ್ಮೋಪದೇಶ ಕಾಂಡ 5:7 ದೇವರನಿ ಏರ್ಲ ಏಪಲ ತೂಸಿಜೇರು ಆಂಡ ಅಂಬೆ ಮರ್ದುಡುಪ್ಪು ಒರಿಯ ಮಗೆ ಸ್ವಸ ದೇವರಾದಿತ್ಯ ದೇವರನ ಗುರ್ತ ತೆಲಿಪಾಯರು ಯೋಹಾನೆ 1:17 ಮಾತ್ರ ನರಮಾನಿರು ರಕ್ಷಣೆ ಹೊಂದುದು ಅಕು ಸತ್ಯದ ಗೇನುಡು ಸೇರುಡು ಪಂಪಿನ ದೇವರನಿ ಚಿತ್ತ ದಾಯಗಂಗಂಡ ದೇವರು ಒರಿಯೆ ದೇವರನ ನರಮಾನಿನ ಒಂಜಿ ಮಲ್ಪ ಮಧ್ಯಸ್ಥಗಾರೆ ಒರಿಯೆ ಆರು ನರಮಾನಿ ಆಯಿ ನಮ್ಮ ಕರ್ತವ್ಯ ಯೇಸು ಕ್ರಿಸ್ತನೆ ಆರು ಮಾತ್ರ ಬುಡುಗಡೆಗಾತನನ್ನು ಒಚ್ಚಿದು ಕೊರಿಯರು ಬೊಕ್ಕ ಒಂದು ತಕ್ಕ ಸಮಯ ಪಡುಡಾಯಿನ ಸಾಕ್ಷಿ ಆದುಂಡು ಒಂಜಿ ಚಿಮೋತಿ 2:3 ಆಜಿ ದಾಯಗಂಗಂಡ ಮಾತ್ರ ನರಮಾನಿ ರಕ್ಷಣೆ ಉಂಡು ಮಲ್ಪುನ ದೇವರ ದಯ ತೋಜಿದ ಬೈದುಂಡು ನಮ್ಮ ಭಕ್ತಿ ದಾನಿಕೆ ಮನಸ್ಸಿನ ಲೋಕದ ಇಷ್ಟೆಲ್ಲ ಬುಡ್ದು ಬಾಧ್ಯತೆ ನಿರೀಕ್ಷೆ ಪತ್ತುಂಡು ನಮ್ಮ ಮಲ್ಲ ದೇವರ ರಕ್ಷಕರಾದುಪು ನಮ್ಮ ಕರ್ತವ್ಯ ಏಸು ಕ್ರಿಸ್ತ ಮೈಮೇಡು ತೋಜಿದು ಬರ್ಪಿನೇನು ಕಾತುಂಡು ಇತ್ತದಿ ಲೋಕಡು ಹದುಟು ನೀದಿಡು ಭಕ್ತಿಡು ಬರ್ಕೋಟ್ ಪಂದು ಲಾ ದೇವರಲ್ಲ ದಯ ನಂಕ್ ಬೋಧನೆ ಕೊಡ್ಪುಡು ನಮ್ಮನ್ನು ಮಾತ ಅನ್ಯಾಯ ಬಿಡುಗಡೆ ಮಲ್ಪಳೆಗಾದಿಲ್ಲ ಎಡ್ಡೆ ಕೆಲಸಲೇಡು ಆಸಕ್ತಿ ಜನಕ್ಕಳು ಆದುಕಿಡುದಿಲ್ಲ ತನ್ನ ಸ್ವಂತ ಜನ ಅದು ಶುದ್ಧ ಮಲ್ಪಣೆಗಾದಿಲ್ಲ ನಮ್ಮ ಕರ್ತವ್ಯ ಏಸು ಕ್ರಿಸ್ತೆ ತನ್ನ ತಾನೇ ನಂಕ್ ಬೋಡಾದು ಒಚ್ಚಿದು ಕೊರಿಯರು ಚೀತ ರಡ್ಡು ಮಗನ ತೂದು ಅರೆ ನಂಬುನ ಪ್ರತಿ ಯೋರಿಯಗಳು ನಿತ್ಯ ಜೀವ ಚಿಕ್ಕೋಡ್ ಪಂಪಿನವೇ ಎನ್ನ ಅಮ್ಮೆನ ಚಿತ್ತಾದುಂಡು ಯೋಹಾನ ಆಜಿನಲ್ಪ ದಂಟದ ಬೂರಂದಿ ಲೆಕ್ಕ ನಿಕ್ಲೇನ್ ಕಾತದು ದೋಷ ದಾಂತಿನಾಕ್ಲಾದು ಸಂತೋಷ ತನ್ನ ಮೈಮೆದೆದು ನಿಕ್ಲೇನ್ ಉಂಟಾದ ಸಾಮರ್ಥ್ಯಕ್ಕೆ ನಮ್ಮ ರಕ್ಷಕಾದುಪ್ಪು ಒರಿಯೇ ದೇವರಿಗೂ ಒರಿಯೇ ಅಮ್ಮೆ ದೇವರಿಗೂ ನಮ್ಮ ಕರ್ತವ್ಯ ಅದು ಏಸು ಕ್ರಿಸ್ತಾಡ್ದು ಮಹಿಮೆ ಮಾನಾದಿಗೆ ಬಲ ಅಧಿಕಾರ ಮಾತ್ರ ಕಾಲೋಡು ಇತ್ತೆಲೆಕ್ಕ ಇತ್ತೆಲ್ಲ ಏನಿತ್ತೆ ನಿಗ್ಲ ಪಡು ಆಮೇನ್ ಯೂದ 1:24-25